ಬಣ್ಣ ಬಣ್ಣದ ಬದುಕು, ಪಮ್ಮಣ್ಣೆ ದಿ ಗ್ರೇಟ್ ನಂತಹ ಹಿಟ್ ಸಿನಿಮಾಗಳನ್ನು ಚಿತ್ರರಂಗಕ್ಕೆ ನೀಡಿದ ನಿರ್ದೇಶಕ ಇಸ್ಮಾಯಿಲ್ ಮೂಡುಶೆಟ್ಟಿಯವರ ನಿರ್ದೇಶನದ ಭೋಜರಾಜ್ ಎಂಬಿಬಿಎಸ್ ಚಿತ್ರ ಸಿನಿ ಪ್ರಿಯರಲ್ಲಿ ಕುತೂಹಲ ಮೂಡಿಸಿದ. ಈಗಾಗಲೇ ಚಿತ್ರೀಕರಣ ಮುಕ್ತಾಯ ಹಂತ ಕಂಡಿದ್ದು ತೆರೆಗೆ ಬರಲು ಸಜ್ಜಾಗಿದೆ. ಕನ್ನಡದಲ್ಲಿ ಬಣ್ಣ ಬಣ್ಣದ ಬದುಕು ಮತ್ತು ತುಳುವಿನಲ್ಲಿ ಪಮ್ಮಣ್ಣೆ ದಿ ಗ್ರೇಟ್ ಚಿತ್ರವನ್ನು ನಿರ್ದೇಶಿಸಿ ಸೈ ಎನಿಸಿಕೊಂಡಿರುವ ನಿರ್ದೇಶಕ ಇಸ್ಮಾಯಿಲ್ ಮೂಡುಶೆಟ್ಟಿಯವರು ಮುಂದೆ ಯಾವ ಚಿತ್ರ ನಿರ್ದೇಶನ ಮಾಡುತ್ತಾರೆ ಎಂದು ಎದುರು ನೋಡುತ್ತಿದ್ದ ಸಿನಿ ಪ್ರೇಕ್ಷಕರಿಗೆ ಅವರು ನೀಡಿರುವ ಉತ್ತರ ಭೋಜರಾಜ್ ಎಂಬಿಬಿಎಸ್. ಹೌದು, ಶೂಟಿಂಗ್ ಸಂದರ್ಭದಲ್ಲಿ ಭಾರಿ ಸೆನ್ಸೇಷನಲ್ ಕ್ರಿಯೇಟ್ ಮಾಡಿರುವ ಭೋಜರಾಜ್ ಎಂಬಿಬಿಎಸ್ ಚಿತ್ರದ ಚಿತ್ರೀಕರಣ ಮುಕ್ತಾಯದ ಹಂತ ಕಂಡಿದ್ದು ಸಿನಿ ಪ್ರೇಕ್ಷಕರ ಮನಗೆಲ್ಲಲು ಸಜ್ಜಾಗಿದೆ. ಮಂಗಳೂರಿನ ವಿವಿಧ ಕಡೆಗಳಲ್ಲಿ ಚಿತ್ರೀಕರಣ ನಡೆಯುತ್ತಿದ್ದು ನಗರದ ಪಚ್ಚನಾಡಿ ಪರಿಸರದಲ್ಲಿ ಚಿತ್ರೀಕರಣ ಬಿರುಸಿನಿಂದ ನಡೆದಿದೆ. ಚಿತ್ರದಲ್ಲಿ ಪ್ರಮುಖ ಶೀರ್ಷಿಕೆ ಪಾತ್ರವನ್ನ ಮಾಡುತ್ತಿರುವ ನವರಸ ನಾಯಕ ಭೋಜರಾಜ್ ವಾಮಂಜೂರು ಅವರು ಜೊತೆಗೆ ತಾರಾಂಗಣದಲ್ಲಿ ತುಳುನಾಡ ಮಾಣಿಕ್ಯ ಅರವಿಂದ್ ಪೋಳಾರ್, ತೆಲುಗಿದ ಬೊಳ್ಳಿ ದೇವದಾಸ್ ಕಾಪಿಕಾಡ್, ಅಕ್ಷರ ಬ್ರಹ್ಮ ವಿಜಯಕುಮಾರ್ ಕೊಡಿಯಾಲ್ಬೈಲ್, ಸಾಯಿ ಕೃಷ್ಣ, ಉಮೇಶ್ ಮಿಜಾರ್, ಗೋಪಿನಾಥ್ ಭಟ್, ಪ್ರಾಣ್ ಶೆಟ್ಟಿ, ರೋನ್ಸ್ ಲಂಡನ್, ರವಿ ರಾಮಕುಂಜ ಮತ್ತು ನಾಯಕಿಯಾಗಿರುವ ನವ್ಯ ಪೂಜಾರಿ, ಶೀತಲ್ ನಾಯ್ಕ್ ಸೇರಿದಂತೆ ತುಳು ಚಿತ್ರರಂಗದ ಅನೇಕ ಕಲಾವಿದರು ಅಭಿನಯಿಸಲಿದ್ದಾರೆ. ಈ ಸಿನಿಮಾ ಕಾಮಿಡಿ ಸೀನ್ಸ್ ಪೂರ ಮೂಲ ಪಚ್ಚನಾಡು ಶೂಟಿಂಗ್ ಆವೊಂದುಂಡು. ನೆಟ್ ವಿಜಯಕುಮಾರ್ ಕೊಡಿಯಾಲ್ಬೈಲ್ ಯಾನ್ ಫಸ್ಟ್ ಟೈಮ್ ಒಟ್ಟುಗು ಎಂಕಲ್ ಪಾತ್ರ ಮಲ್ದ. ಟೋಟಲಿ ಒಂಜಿ ಹಾಸ್ಯ ಮಿಶ್ರಿತ ನಿಕ್ಲೆಗ್ ಒಂಜಿ 2 ಗಂಟೆ ತೆಲಿಪುನಂಚಿನ ಸಿನಿಮಾನು ಇಸ್ಮಾಯಿಲ್ ಮಲ್ದೇರ್ ಮಾತೆರ್ಲ ತೂಲೆ ಖುಷಿ ಪಡಲೆ ಆಯ್ನಾತ್ ಬೇಗ ಅಂದು ಈ ಕೊರೋನಾ ಪನ್ಪಿನ ಮಾರಿ ಪೊಯ್ಗುಡ್ಲೆ ಇಂಕಲನ್ ಸಿನಿಮಾ ರಿಲೀಸ್ ಮಲ್ಪನ ಐಡಿಯಾಡುಲ್ಲೇರು ಮಾತೆರ್ಲ ತೂಲೆ ಸಂತೋಷ ಪಡಲೆ. ನಮಸ್ಕಾರ. ಭೋಜರಾಜ ಎಂಬಿಬಿಎಸ್ ಶೂಟಿಂಗ್ ಆವೊಂದುಂಡು. ಒಂದು ಈ ನಟ ಮರಿಯಾಲೊಡೆ ಲಾಕ್ಡೌನ್ ಹಿಡಿದು ಬೊಕ್ಕ ಮೆಲಾನೆ ಶೂಟಿಂಗ್ ಸ್ಟಾರ್ಟ್ ಆಗಿ ಮತ್ತು ಕ್ಲೈಮ್ಯಾಕ್ಸ್ ಸೀನ್ ಒಂದುಂಡು. ಮುಕ್ಕಾಲು ಬಸ್ ಪಿಕ್ಚರ್ ಮುಗಿದು ನಾನು ಒಂಜಿ ಮೂಜಿ ತಿಂತ ಬಾಕಿ ಉಂಡು. ಆಯ್ನದ್ದು ಬೇಗ ನಿಕ್ಲೆದ್ರು ಭೋಜರಾಜ್ ಎಂಬಿಬಿಎಸ್ ಬರೆಯರುಂಡು ತೂಲೆ ತುಳುನಾಡದ ಅದ್ಭುತ ಕಲಾವಿದರು ಅಭಿನಯ ಮಲ್ದಿರು ನಿಕ್ಲ ಆಶೀರ್ವಾದ ಏಪಲಪ್ಪಡ. ನಮಸ್ಕಾರ. ಭೋಜರಾಜ್ ಎಂಬಿಬಿಎಸ್ ಚಿತ್ರ ಲಾಕ್ಡೌನ್ನ ಮೊದಲು ಸಾಕಷ್ಟು ಚಿತ್ರೀಕರಣವಾಗಿದ್ದು ಈಗ ಲಾಕ್ಡೌನ್ ನಂತರ ಸರ್ಕಾರದ ಎಲ್ಲಾ ಕೋವಿಡ್ ನಿಯಮಗಳನ್ನು ಪಾಲಿಸಿಕೊಂಡು ಚಿತ್ರೀಕರಣ ಬಿರುಸಿನಿಂದ ನಡೆದಿದೆ. ತುಳುನಾಡು ಮಾಣಿಕ್ಯ ಅರವಿಂದ್ ಪೋಳಾರ್ 3 ವಿಭಿನ್ನ ಪಾತ್ರಗಳೊಂದಿಗೆ ಪ್ರೇಕ್ಷಕರನ್ನ ಮನೋರಂಜಿಸಲಿದ್ದಾರೆ ಎನ್ನುವ ಸುದ್ದಿ ಸಾಕಷ್ಟು ಕುತೂಹಲ ಮೂಡಿಸಿದೆ. ಒಂದು ಭೋಜರಾಜ್ ಎಂಬಿಬಿಎಸ್ ಫೈನಲ್ ಶೆಡ್ಯೂಲ್ ಒಂದು ವರ್ಷ ದುಂಬು ಕೊರೋನಾ ಬರ್ಪುನ ದುಂಬು 90% ಊಟ ಆದಿತ್ತಂడి, 10% ಪೆಂಡಿಂಗ್ ಇತ್ತಂడి. ಅವನಿತ ಮುಗಿತಂದುಲ್ಲ ವಿಸರ್ಜನೆ ಪಂಡ ಈ ಒಂಜಿ ಬಾರಿ ಕಷ್ಟ ಅಂಡಿ. ಒಂಜಿ ಮೆಟ್ಟು ಬರ್ಸ ಅರ್ಧ ಕಂಟಿನ್ಯೂಟಿ ಪ್ರಾಬ್ಲಮ್ ಒಂಚ ಮಸ್ತ್ ಕಷ್ಟ ಅಂಡಿ. 10% ಬಂದು 20% ರೀಶೂಟ್ ಮಾಡ್ಕೊಡಂడి. ಒಕ್ಕ ಈ ಸ್ಯಾಟರ್ಡೆ ಎಂಗ್ಲಿಗೆ ಒಂದು ಖುಷಿದ ವಿಷಯ ಎಂಜಿನ ಬಂಡ ತೆಲುಗಿದ ಬೊಳ್ಳಿ ದೇವದಾಸ್ ಕಾಪಿಕಾಡ್ ಪಕ್ಕ ವಿಜಯಕುಮಾರ್ ಕೊಡಿಯಾಲ್ಬೈಲ್ ಫಸ್ಟ್ ಟೈಮು ಒಂದೇ ಪಿಕ್ಚರ್ ಆ್ಯಕ್ಟಿಂಗ್ ಮಾಡ್ತಂದು ಪುಣ್ಯ ಪಕ್ಕ ಕಾಂಬಿನೇಷನ್ ಅದು ಅಂಚನೆ ಅರವಿಂದ್ ಬೋಲರ್ ಮೂಜಿ ಗೆಟ್ಟప్పుడు ತೋಜಂದುಲ್ಲೇರಿ. ಭೋಜರಾಜ್ ವಾಮಂಜೂರು ಹೀರೋ ಅದು ಮಾಡ್ತಂದುಲ್ಲೇರಿ. ಶೀತಲ್ ನಾಯ್ಕ್, ಸಾಯಿ ಕೃಷ್ಣೆ ಅಂಚನೆ ಮಸ್ತ್ ಜನ ಆರ್ಟಿಸ್ಟ್. ಉಮೇಶ್ ಮಿಜಾರ್ ಅಂಚ ತುಳು ರಂಗಭೂಮಿ ಸಿನಿಮಾ ರಂಗದ ಆಲ್ಮೋಸ್ಟ್ ಕಾಮಿಡಿಯನ್ಸ್ ಆರ್ಟಿಸ್ಟ್ ಮತ್ತು ಈ ಪಿಕ್ಚರ್ ಒಳ್ಳೆಯರು. ಹಾಯ್, ಯಾನು ಶೀತಲ್ ನಾಯಕ್, ಭೋಜರಾಜ್ ಎಂಬಿಬಿಎಸ್ ಫಿಲ್ಮ್ದ ಹೀರೋಯಿನ್. ಸೊ ಇನ್ನಿ ಶೂಟಿಂಗ್ ಆವೊಂದುಂಡು ಬರ್ಸಲ ಬರೊಂದುಂಡು. ಆ್ಯಕ್ಚುಲಿ ಸೆಕೆಂಡ್ ಶೆಡ್ಯೂಲ್ ಅಂದ ಪನೊಲಿ ಉಂಡು. ಲಾಸ್ಟ್ ಶೆಡ್ಯೂಲ್ ಲಾಕ್ಡೌನ್ ದುಂಬು ಲಾಕ್ಡೌನ್ ಖರೀದಾಯಿ ಬೊಕ್ಕ ಸೆಕೆಂಡ್ ಶೆಡ್ಯೂಲ್ ಮಸ್ತ್ ತೋರತ್ತೆ ಮಾತೆರ್ಲ ಅವೇನೆ ಬನ್ನೊಂದು ಉಪ್ಪುನು. ಸೊ ಫಿಲ್ಮ್ ತೂಲೆ ಮಾತೆರ್ಲ ಮಸ್ತ್ ಫನ್ನಿ ಉಂಡು. ಆಯ್ನತ್ ಬೇಗ ಬರ್ಪುಂಡು ಟಾಕೀಸ್ಡ್ ಮಸ್ತ್ ಫನ್ನಿ ಉಂಡು. ಮಸ್ತ್ ಎಂಚ ಮನ್ಪುನು ಫ್ಯಾಮಿಲಿ ಕುಲ್ದು ತೆಲಿಕ್ಕೇಡ್ ಉಪ್ಪುನಂಚಿನ ಒಂಜಿ ಫಿಲ್ಮ್. ಮಾತೆರ್ಲ ಕುಲ್ಲೊಂತೂದು ಜಾಲಿ ಮನ್ಪೊಲಿ ಒಂದು ಇಂಚಿನ ಮಾತೊಂಜಿ ಸಿಚುವೇಶನ್ ಆಯಿ ಬೊಕ್ಕ ಮಾತೆರೆಗ್ಲ ಒಂಜಿ ಕಣ್ಣುಗು ತಂಪು ಕೆಬಿಕ್ಕ ಸಂಪು ಬೊಕ್ಕ ಬಂಜಿನಲಿಕ್ಕೆ ನಿಕ್ಲೆಗ್ ತೆಲಿಕ್ಕೆ ತಿಕ್ಕುನಂಚಿನ ಒಂಜಿ ಫಿಲ್ಮ್. ಪಕ್ಕಾ ಫ್ಯಾಮಿಲಿ ಪ್ಯಾಕೇಜ್ ನಿಕ್ಲು ಮಾತೆರ್ಲ ಬತ್ತು ತೂಪುನಂಚಿನ ಒಂಜಿ ಕಾಮಿಡಿ ಎಂಟರ್ಟೈನ್ಮೆಂಟ್ ಫಿಲ್ಮ್. ಸೊ ಬಲೆ ತೂಲೆ ಸಪೋರ್ಟ್ ಮನ್ಪ್ಲೆ ಸದ್ಯಗ್ ಶೂಟಿಂಗ್ ಆವೊಂದುಂಡು. ಐನಾತು ಬೇಗ ಶೂಟಿಂಗ್ ಮುಗಿತದ್ದು ಬರ್ಪ.
ಇನ್ನು ಈ ವಿಶೇಷ ಪಾತ್ರದಲ್ಲಿ ಮಂಗಳೂರಿನ ಪ್ರಸಿದ್ಧ ವೈದ್ಯರಾದ ಬೋಂದೆಲ್ನ ಡಾಕ್ಟರ್ ಸತೀಶ್ ಕಲ್ಲಿಮಾರ್ ಅಭಿನಯಿಸಿದ್ದಾರೆ. ತುಳು ಚಿತ್ರರಂಗದಲ್ಲಿ ಪ್ರಪ್ರಥಮ ಬಾರಿಗೆ ಎನ್ನುವಂತೆ ವಿಜಯ್ ಕುಮಾರ್ ಕೊಡಿಯಾಲ್ಬೈಲ್ ಮತ್ತು ದೇವದಾಸ್ ಕಾಪಿಕಾಡ್ ಒಟ್ಟಿಗೆ ಒಂದೇ ಚಿತ್ರದಲ್ಲಿ ನಟಿಸಿರುವ ಚಿತ್ರ ಎನ್ನುವ ಹೆಗ್ಗಳಿಕೆಯನ್ನ ಕೂಡ ಭೋಜರಾಜ್ ಎಂಬಿಬಿಎಸ್ ಚಿತ್ರ ಪಡೆದುಕೊಂಡಿದ್ದು, ಇದು ಸಿನಿಪ್ರಿಯರ ಕುತೂಹಲ ಹೆಚ್ಚಿಸಿದೆ. ಶೂಟಿಂಗ್ ಬಾರಿ ಪುರ್ಲ ಒಂದುಂಡು ಬಟ್ ಅವು ಎಲ್ಲಿ ಬರ್ಸ ಬರೋದುಂಡು ಆಟ ಬರ್ಸದ ಇಡಿಟ್ಲ ಬರ್ಸ ಎಂಗ್ಲಿಗೆ ಆತು ಒಂದು ತೊಂದರೆ ಕೊಡ್ತದೆ ಈ ಸರ್ತಿ. ಭೋಜರಾಜ್ MBBS ಎಡ್ಡೆ ನಡ್ತದುಂಡು ಶೂಟಿಂಗ್. ಮಾಸ್ಟರ್ಲೇರು ಪಿಆರ್ ಮಾಸ್ಟರ್ಲೇರು ಅರವಿಂದ್ ಬೋಲರ್ ಉಳ್ಳೇರು ಅಂಚನೆ ಭೋಜನ್ ಉಳ್ಳೇರು ಅಂಚನೆ ಸಾಯಿ ಕೃಷ್ಣ ಮಾತಿರೋರು ಎಡ್ಡೆ ಆರ್ಟಿಸ್ಟ್ ಉಳ್ಳೇರು ಮಸ್ತ್ ಖುಷಿ ಅವನು. ಲಾಕ್ಡೌನು ಸೆಕೆಂಡ್ ವೇವ್ ಎಂಚಿನೈತು ನೈಟ್ ಬೊಕ್ಕ ಆಯ್ನ ಲಾಕ್ಡೌನು ಅನ್ಲಾಕ್ ಆಯ್ನಿಂದ ಬೊಕ್ಕ ಭೋಜರಾಜ್ MBBS ಚಿತ್ರದ ಬ್ಯಾಲೆನ್ಸ್ ವರ್ಕ್ ಇತ್ತು. ಸೊ ಆಯ್ತಾ ಮುಕ್ತಾಯದ ಕೆಲಸನ ನಮ್ಮ ಶೂಟು ಸ್ಟಾರ್ಟ್ ಮಾಡ್ದ ಇನ್ನೆಲ್ಲೆಡು ಮುಗಿಯೊಂದುಂಡು ಬಾರಿ ಪೊರ್ಲುಡು ಮೂರ್ದು ಬೈದಂಡು ಮಾತೆರೆಗ್ಲ ಇಂಚಿನ ನಮ್ಮ ಪೆಂಡಮಿಕ್ ತಬ್ಬ ಪ್ರಾಬ್ಲಮ್ ಆತ ನಾವು ನಿಕ್ಲೆ ಪೂರ ಗೊತ್ತಿತ್ತು ನನ್ನ ವಿಷಯ ಪೂರೆಗ್ಲ ಪ್ರಾಬ್ಲಮ್ ಆತ ನಂಚ ಅದು ಕಲಾ ಒಂಜಿ ಕ್ಷೇತ್ರಕ್ಕೆ ಅತ್ಯಂತ ಹೆಚ್ಚಿನ ಹಾನಿ ಆತಂಡು. ದೇವರನ್ನ ಆಶೀರ್ವಾದ ನನ್ನ ಪೂರ ಸರಿಯಾಗಿ ಬಂದದ್ದು ಇಂಕ್ಲೆ ಇನ್ನೊಂದ ಆಯ್ನಾತು ಬೇಗ ಚಿತ್ರಮಂದಿರಗೆ ಬರ್ಪುಂಡು ನಿಖಲ್ನ ಆಶೀರ್ವಾದ ಪ್ರೋತ್ಸಾಹ ಈ ಚಿತ್ರ ಗುಪ್ಪಡು. ಥ್ಯಾಂಕ್ ಯು. ಒಟ್ಟಿನಲ್ಲಿ ಚಿತ್ರದ ಶೂಟಿಂಗ್ ಮುಕ್ತಾಯ ಕಂಡಿದ್ದು ಸದ್ಯದಲ್ಲೇ ಚಿತ್ರ ತೆರೆಗೆ ಬಂದು ಸಿನಿಪ್ರಿಯರ ಮನಗೆಲ್ಲಲು ಸಜ್ಜಾಗಿದೆ. ಪವನ್ ಕಾಚಮಡ್ಕ, ವಿ4 ನ್ಯೂಸ್, ಮಂಗಳೂರು.